Hi, Lovebirdz family guys. Lovebirdz? Robot. Dani baba kori antini. Kor dalaji madhyana onji tarkari kai kumar magal vanasu batte tunaga bole gile mata marda kai kumal deru. Ha ani tarkari adi jappuji maraga. Bayya konji egindala konji nungel min kayad kori raddu ganju andre bari kusi apu. Ande tarkari engi jappuji mara. Guys, like man play. Lovebirdz family. Hi guys. Hi guys, pade like man play. Like man play. Share man play. Share man play. Subscribe man play. Subscribe man play. Comment man play. Comment man play. Hi Lovebirdz family. Guys, good evening ಮಾತರೆಗ್ಲಾ ಇತ್ತನೆ ತುಯ್ಯರ್ನಿಕುಲು ಬಯ್ಯಾದ ವಿಡಿಯೋ ಒಂದು ಸೊ ಪಪ್ಪ ದೀಪದಿಯರು ಭಜನೆ ಮಂತೇರು ಈತ ಆರ್ ಬತ್ತದ ಆರ್ನ ರೂಟೀನ್ ನಾವು ಬಯ್ಯಾನಾಗ ಇತ್ತ ಕುಲ್ದೇರು ತುಲೆ ಅವಳು ಸೊ ಮಾರ್ನಿಂಗ್ ದಾದ ಮನ್ಮುಂದು ಗೊತ್ತಾ ಒಂದಿಜ್ಜಿ ಹೆಂಗೆ ಪಂಡ ಒಂಚೂರು ಬೋರ್ ಹಾಕೊಂಡು ಹೆಂಗಲ್ಲ ಗೀತಕ್ಕ ಮಸ್ತ್ ಬಿಸಿ ಉಪ್ಪೇರು ಐಕೋಸ್ಕರ ವೀಡಿಯೋ ಮಂತೊಂದಿಜ್ಜಿ ಅನ್ ಕಾಂಡದ ಸೊ ಪೊಪ್ಪ ಬತ್ತಿ ಬೊಕ್ಕ ಒಂಜಿ ವೀಡಿಯೋ ಮನ್ಪುಗ ಅಂದಿತ್ತೆ ಅನ್ ಸ್ಟಾರ್ಟ್ ಮಂತದೆ ತೂಕಾರು ಎಂಚಿನ ಪುರ ಜಾಲಿ ಪುರ ಪಾತೆರುವೇರು ಅದ್ರ ಬಕ್ಕತ್ತೆ ಆರಂತೆ ಕಾಮಿಡಿ ಸೊ ಐಕೋಸ್ಕರ ನಾನು ಆರು ಬತ್ತಿ ಬೊಕ್ಕನೆ ಸ್ಟಾರ್ಟ್ ಮಾಡ್ತೀನಿ ಈ ಲಾಗನ್ನು ಸೊ ಹಾಂ ಆರ್ನ ಕೆಲವು ಎಕ್ಸಸೈಸ್ ಆವಡ್ ಅಂತ ಬೊಕ್ಕ ಆರು ಟಿ ವಿ ತೂಪಿನ ಅವಡ್ ಪೂರ ಕೆಲವು ಪೂರ ಕಾಮಿಡಿ ವಿಷಯಗಳುಲ್ಲ ಸೊ ಅವನು ಪೂರ ನಿಖಲ್ನೊಟ್ಟಿಗೆ ನಾನು ಶೇರ್ ಮನ್ಪೆ ಸೊ ಇನ್ನು ಪಪ್ಪ ಕಾಂಡೆ ಒಂಚೂರು ಮಧ್ಯಾಹ್ನ ವೆಜ್ ಎಂಕ್ಲೆಗ್ ಓ ಬೀನ್ಸ್ ಬೋಲೆ ಅಪುರ ಪಪ್ಪಗೆ ಇಷ್ಟ ಇಜ್ಜಿ ಅದಕ್ಕೋಸ್ಕರ ಒಂಚೂರು ಪೋದು ಕೋರಿಕಂತೀರು ಸೊ ಕಬಾಬ್ ಮನ್ಪರಂಡಿಗೆ ಸೊ ಗೀತಕ್ಕ ಮನ್ಪೇರು ಎಂಚ ಕಬಾಬ್ ಮನ್ಪೇರು ಅಂದ್ರೆ ತೋಜ ನಿಕ್ಲೆಗೆ ನಾನು ಸೊ ಒಂಚೂರು ಎಂಕಲ್ನ ಅಮ್ಮೆರಡ ಪಾತೆರ್ಗತೆ ಪೋಯ್ guys papa batteru hi manpil papa maaterega Hi, Lovebirdz family guys. Lovebirdz family papa vandirtile iklen pura join maltira arla papa office at battina hatra itte bayya Dani baba kori antini. Kor dalaji madhyana onji tarkari kai kumar magal vanasu batte tunaga bole gile mata marda kai kumal deru. Ha ani tarkari adi jappuji maraga. Bayya konji egindala konji nungel min kayad kori raddu ganju andre bari kusi apu. Ande tarkari engi jappuji mara. Aikostala enna badre bande. Ha ajja kebab kante ಒಂದು ಕೋರಿ ಕಂತೆ ಕಬಾಬ್ ಮಲ್ಬಿಟ್ಟುಲ್ಲ ನಮ್ಮ ನಾಲ್ಕು ಜನ ಭಿನ್ನೇರು ಬರೋಲ್ಲ ನಮ್ಮ ಅಂಗಾರ ಕೂಡ ನಮ್ಮ ಬೆಗ್ಗೆನಗಳು ಅಂದು ಐಕೋಸ್ಕರ ಕಂತೀರಿ ದೇಪಂಡ ನಮ್ಮನೆ ಇಲ್ಲ ಗೆಸ್ಟ್ ನಾಕುಲು ಬರ್ಪಿನಿ ನಮ್ಮ ಒಂಜಿ ಅಕಲೆ ಎಡ್ಡೆ ಮತ್ತೆ ಟ್ರೀಟ್ ಕೊರೋಡ ಕಲಿಗೆ ಒಣಸು ಮಾಡೋಡು ಐಕೋಸ್ಕರ ಒಂದು ನಮ್ಮ ಧರ್ಮ ಧರ್ಮ ಪಾಲನೆ ಕುಲಾಡ ಬಿದೈದ ಕುಲಾಡು ಬತ್ತಿದಾಯ ಕೊಂಚ ನೀರು ಕೊರೋಡ್ಗೆ ಬತ್ತಿದಾಯ ಜ್ಯೂಸ್ ಕೊರೋಡ್ಗೆ ಅವು ನಮ್ಮ ಬಿಲ್ಲಾಡಿ ಏರ್ ಬತ್ತನಲ್ಲ ಇದ ಮುಟ್ಟ ಕೊಡ್ತಾ ನನ್ನ ದುಂಬುಗುಲ ಕೊಡ್ತಾ ಸೊ ಐಕೋಸ್ಕರ ಕೇರಳ ಐಕೋ ಒಂದು ಆಳ ಕಮ್ಮಿ ಮಲ್ಜಿಯರು ಇದ ಮುಟ್ಟ ಅಂಚ ಬೊಕ್ಕ ಬೊಕ್ಕ ದಾಡ ಅಂತೀನಿ ಬೊಕ್ಕ ಬನ್ನಿ ಬೊಕ್ಕ ದಾಡ ಎಕ್ಸರ್ಸೈಸ್ ಮಾಡ್ಕೊಂಡು ಪಪ್ಪನ ಒಂಜಿ ಒಂದು ಭಜನೆ ಬೊಕ್ಕ ಒಂಜಿ ಎಕ್ಸರ್ಸೈಸ್ ಉಂಡು ಗೈಸ್ ಯಾನ್ ಇಂಚಿಡರೆನ್ಲೆ ತೊಂದುಲ್ಲ ಅದೇ ಪಂಡ ಅಲ್ಪ ಒಂಚೂರು ಲೈಟ್ ದ ಇಶ್ಯೂ ಉಂಡು ಐಕೋಸ್ಕರ ಒಂಚೂರು ಬ್ರೈಟ್ ಬರ್ರೆಗೋಸ್ಕರ ಏನಾರು ಇಂಚಿಲೆತ್ತೆ ಸೊ ಎಂಗಲ್ಲ ಬಾಲೆಲ್ಲ ಕುಲ್ದೊಲ್ತುಲೆ ಎಂಗಲ್ಲ ಬಾಲೆಲ್ಲ ಕುಲ್ದಲು ಅಲ್ಲ ಪಪ್ಪನೊಟ್ಟಿಗೂ ಏಪಲ್ ಎಕ್ಸಸೈಸ್ ಮನ್ಪೋಲು ಅಕಲೊಂದು ಎಕ್ಸಸೈಸ್ ಉಂಡು ಅವೇನಾರ ತೂ ಅನ್ಗ ನಮ್ಮ ಅಕ್ಲ ಎಂಚ ಎಕ್ಸಸೈಸ್ ಮಂತೊನ್ವೇರ್ ಬಂದು ಸೊ ತೂಲೆ ಗೈಸ್ ಬ್ರೀದಿಂಗ್ ಎಕ್ಸಸೈಸ್ ಬಲ್ಲೆ ಬಲ್ಲೆ ಬಾಬಾ
ಆರ್ನೊಟ್ಟಿಗೆ ಅಲ್ಲ ಜಾಯ್ನ್ ಆಪ ಎಂಕ್ಲು ಅಂತ ಆಪುಂಡು ಅಬಕ್ಕ ಬೇತೆ ಸೂರ್ಯ ನಮಸ್ಕಾರ ಸೂರ್ಯ ಎತ್ತಿ ಒಲ್ಲಿರು ಚಂದ್ರ ನಮಸ್ಕಾರ ಇತ್ತೆ ಬೈ ಆಂಡ್ ಬಿರಬಲ್ಲಿ ಬಿರಬಲ್ಲಿ ఏంచో एक जास्त वगैरे ಅಪ್ಪುಜಿ ನೆಕ್ಸ್ಟ್ ನಮ್ಮ ಫಿಟ್ನೆಸ್ ಗೊತ್ತಾಗ್ಬಿಡು ದಿನ ಕೊಂಚ 25 50 ಎಪ್ಪೋಡಮ್ಮ ಇರದೆ ಪೋರು ಯಾವೊಂದು 25 ಎಪ್ಪ ಮಾತೆಲ್ಲ ಎಕ್ಸರ್ಸೈಸ್ ಮಾಡ್ಬೇಕು ಬಾಲೆ ಯಾನಿ ಕಡೆಗೆ ಕೋಚಿಂಗ್ ಕೊಡ್ತೆ ಅಂದೆ ಕೋಚಿಂಗ್ ಕೊಡ್ತಾರೆ ಫ್ರೀ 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 ಕೋಚಿಂಗ್ ಅಂತ ಎನಿಬಡಿ ಅಂಚಾ ಕಂಡನೆ ಕುಸಂಡೆ ಸ್ವಲ್ಪ ಅಂತ ಮಾತಿರದು ಅಂದೆ ಎಂಗಲ ಫ್ಯಾಮಿಲಿ ಇತ್ತಿಲಕ ಐಕೋಸ್ಕರ ಒಂಜಿ ಎಕ್ಸರ್ಸೈಸ್ ಇಂತೇಲೆ ಕರೆಕ್ಟ್ ಆಗಬಹುದು ಇಂತಕ ಇಡೆ ಬರು ಅಂದೆ ಅಂಚ ಬರು ಇಡೆ ಬರು ಇಂತ ಬರು ಇಡೆ ಬರು ನೆಕ್ಸ್ಟ್ ಏನಾ ನೆಕ್ಸ್ಟ್ ಎಕ್ಸರ್ಸೈಸ್ ಮಾಡ್ತಾರೆ ನೆಕ್ಸ್ಟ್ ಜಾ ಹೇಗಲ್ಲ ಆಮೇಲೆ ಎಕ್ಸಸೈಸ್ ಒಂಜಿ ಬಾರ್ ಲಾಯ್ಕ್ ಅప్పుడు ಎನ್ನ ಖಾಲಿ ಐತೆ ಅಮ್ಮನ ಬಲೆಮ್ಮ ಆರ್ ಈತ ಕೊಂಚ ವೆಹಿಕಲ್ ವರ್ಕ್ ಪಿನಿಜ್ಜಿ ಮಾರೆ ನೆಕ್ಸ್ಟ್ ಒಂದು ವೈಕ್ ಹೆಡ್ಡೆ ಒಂದು ನಮ್ಮ ಮೋಹನ್ ಕೈದ ಕಟ್ಟಿಗೆ ಮಾಡ ಬಾರಿ ಹೆಡ್ಡೆ ಆಗು ಎಕ್ಸರ್ಸೈಸ್ ಮಾಡಿ ಇಂಚ ಬಾರಿ ಶೋಕಾವ ಹೌದಾ ಭರತನಾಟ್ಯ ಇಂಚ ಬಲ್ಲ ಬಾಬಾ ಲೈಟ್ ಬರ್ಬುಜಿ ನೆಕ್ಸ್ಟ್ ಓಕೆನಾ ನೆಕ್ಸ್ಟ್ ಹೋಗೋಣ ಪಾರ್ ಹಾ ಇಂಚಿನ ಒಂದು ವೈಕ್ ಹೆಡ್ಡೆ ಒಂದು ಮಾತ ನಾನು ಆಡಿಗೆ ಹೆಡ್ಡೆ ಆಗು ಕೈಕ ಒಂದು 2 ಸತಿ ಮನ್ಪಡು ಅಂಡ್ 4 ಸತಿ ನೆಕ್ಸ್ಟ್ ದಾದ ರೂಟೀನ್ ಇಂದ ಪಾಪನ ನೆಕ್ಸ್ಟ್ ದಾದ ರೂಟೀನ್ ಎಕ್ಸರ್ಸೈಸ್ ಆಯ್ಬಕ್ಕ ಒಂದು ನ್ಯೂಸ್ ತೂಪೇರ್ ಗೈಸ್ ನ್ಯೂಸ್ ಒಂಚೂರು ತೂತು ಗೀತಕ್ಕನ ಕಬಾಬ್ ಎಂಚ ಆಪುಂಡು ಪಾಪ ಗೀತಕ್ಕನ ಕಬಾಬ್ ಪಂಡ್ರೆಜ್ಜು ಭಾರಿ ಸೋಗುದ ಕಬಾಬು ಹೆಚ್ಚು ಕಮ್ಮಿ ಪಾತ್ರೆಲ್ಲ ಬಕ್ಕ ಕಬಾಬ್ ಎಂಚನೇ ಪಡವು ದಾಲ ಬಂಡೆ ಎಲ್ಲ ಇರ್ಬೇಕು ದಾಲ ಪೂರುಜಿ ಎಲ್ಲ ಮಲ್ತ್ಕೊಂಡು ಜೋಳ ಎಲ್ಲ ಒಂದೇ ಬಿಡೋದು ಪುಣ್ಣಂಗ 4 ಜನ ಬಿಂದಿರ್ ಬತ್ತನಲ್ಲ ಮಲ್ಪುಜೋಲು ಅಂಚ ಬಾರಿ ಮಂಗ ಆಪುಂಡು ಒಂಚ ಪುಗರಡ್ ಆಪುಂಡು ಅಂದ್ ಐಕೋಸ್ಕರ ನಮಗೆ ನೋಡಾಪುಡು ಗಾಯ್ಸ್ ಎನ್ನ ಪಪ್ಪನ ಭಜನೆ ಎಂಚಾತ ನಿಗಳು ಕಮೆಂಟ್ ಇಡ್ ಪಾಡ್ಲೆ ಆರ್ನ ಒಂಜಿ ಭಜನೆ ಮಾತ್ರ ನಾನು ಪಾಡಿನಿ ಸೊ ಅವು ಲೆಂತಿ ಹೆಂಗ್ ಗೊತ್ತುಜ್ಜಿ ಬೊಕ್ಕರೆ ಆ ದೇವರ ರಾಮನ ಭಕ್ತಿ ಆ ನೇಪಲ ಶ್ರೀರಾಮ ಮಂದಿರ ಅಂಗಾರಗುಡ್ಡೆಡಿ ಆನೆ ಫಸ್ಟ್ ಸೈಡಿನ ರಾಮ ಮಂದಿರ ಗುರುವಾರ ಹೋದ್ ಭಜನೆ ಮಾಡ್ಕೊಂಡು ಬರೋದಿದ್ದೆ ಆ ದೇವರ ಭಜನೆ ಇದಮುತ್ತ ಗೊತ್ತುಜಿ ಆ ದೇವರ ಇದಮುತ್ತಲ್ಲ ಆಯುರ್ವಾರಜ್ಯ ಎಡ್ಡೆ ಕೊಡ್ತಿದ್ದ ಸ್ವಲ್ಪ ಸೌಭಾಗ್ಯ ಪೂರ ಕೊಡ್ತೇನೆ ರಾಮ ಮಂದಿರ ಪಂಡ ಗಾಯ್ಸ್ ಎನ್ನ ಪಪ್ಪನ ಅಮ್ಮನಿಲ್ಲ ಅವು ಅಂಗರಗುಡ್ಡೆ ಆನಿಕ್ಲೆಗ್ ಲಾಸ್ಟ್ ಟೈಮ್ ದ ವಿಡಿಯೋ ತೋಜದಿತ್ತೆ ಇಂಕ ತಮ್ಮನದ ಸೊ ಅವಳು ಏಪಲ ಭಜನೆ ಒಂದಿತ್ತನ ಅಮ್ಮ ಚಾಕ್ಲೇಟ್ ಕಂತ ಕೊರಿಯರು ಗುರುವಾರ ಭಜನೆ ಒಂತ ಸೊ ಪೋದಿತ್ತೇರು ಇತ್ತಲ ಆಪುಂಡು ಸೊ ಎಂಚ ಬತ್ತಿನ ಬಕ್ಕ ಇಲ್ಲಡೆ ಭಜನೆ ಅಂಚ ಪೂರ ಪೋಪುಜೇರು ಬ್ಲಾಬಂಡ ಬನ್ನಗನೆ ಲೇಟ್ ಆಪುಂಡು ಅದಕ್ಕೋಸ್ಕರ ಆರಂಜಿ ನ್ಯೂಸ್ ಬರಡು ಅದನ್ನ ನಮ್ಮ ಒಂಚೂರು ಕಿಚನ್ಗೆ போது ಅಮ್ಮ ದಾದ ಮಂತೊಂದಿರ್ಲೇರು ಅಮ್ಮ ಮೂಲೆಯಲ್ಲೇರು ಬಿರೋಡು ಅಮ್ಮ ದಾದ ಮಂತೊಂದಿರ್ಲೇರು ತೂಕ ಬಂಡ್ರೆ ಪೋಯ್ ನಾನು ಸೊ ಆರು ಬತ್ತೇರು ರಬರಪ್ಪ ಕಬಾಬ್ ಅಂತೊಂಡ್ಗ ರಬರಪ್ಪ ಕಬಾಬ್ ಅಂತದ್ದು ಒಣಸ್ತು ಟೈಮ್ ಮಾಡಿ ಎಂಚಿನ ಪುರ ಜಾಲಿ ಪಾತ್ರೆ ಅಪ್ಪಣ ತೂಕ ಗಾಯ್ಸ್ ಇತ್ತ ಪಪ್ಪ ಟಿವಿ ತಗೊಂಡಿರ್ಲೇರು ಎಂಗಲ್ಲ ಬಾಬುಶಿ ಕಂದ ಮುಲ್ ಕೂಚಿದೆನು ತುಲೆ ಭಾರಿ ಉದಾಸೀನ ಆತಲೆ ಮಾಮಿ ಬಂಡ ಮಸ್ತ್ ಇಷ್ಟ ಅಲ್ಲೇಗ ಮಾಮಿ ಬಂಡ ಇಷ್ಟ ನೀರಿಗೆ ಬಾಬಾ ಏತ್ ಇಷ್ಟ ಏತ್ ಮಸ್ತ್ ಬಂಡ ಮಳ್ಳನೆ ಏತ್ ಮಳ್ಳ ಬಂಡ ಅಂದೆ ಮಾಮಿ ದಾದ ಮಾತ ಕಲ್ಪವೇರಿರೇಗ ಬಕ್ಕ ಕೈ ದಕ್ಕರೆ ಬಾಜಂದಕ್ಕೆ ಶೀತ ಆತನ ತನಿಕ್ ಎಂಚ ಶೀತ ಆತೀನಿ ಶ್ರೀ ಮಲ್ಪ ಎಂಚ ಶೀತ ಆತೀನಿ
ಶೀತ ಅಲ್ಲನ್ ಝೂಮ್ ಮಾಡ್ತಾ ಜಾಯ್ತುಲೆ ಗಾಯ್ಸ್ ಎಂಚ ಪಾಪ ಶೀತ ಶೀತ ಹೆಂಚ ಆತೀನಿ ಒಂಚ ಶೀತ ಆತ ಬಾಜನ್ ದೇಕದಾತ ಬಾಲೆಗೆ ಬಾಲೆ ಬಾಜನ್ ದೇಕದ ಶೀತ ಆತೀನಿ ಮಾಮಿ ಪೂರ ಬೇಲೆ ಮಲ್ಪುಂಡತ ಬಾಲೆಗೆ ಹೆಲ್ಪ್ ಮಲ್ಪುಂಡತ ಅಂದ ಬಾಬಾ ಮಸ್ತ್ ಹೆಲ್ಪ್ ಮಲ್ಪತಾಯಿ ಪಕ್ಕದಾದ ಬರ ಮಲ್ಪಾರಿ ಮಾಮಿಗೆ ಮಾಮಿಗೆ ದಾದ ಬರ ಮಲ್ಪಾರಿ ಬಾಲೆಗೆ ಮಂಡೆ ಬೆಚ್ಚ ಆಪಿನ ಎಂಚವು ಬಾಬಾ ಇರಾಗ ಮಂಡೆ ಬೆಚ್ಚ ಆಪಿನ ಅವಳು ತೋದ್ ಮನ್ಪ್ಲಿಗೆ ಎಂಚ ಮಂಡೆ ಬೆಚ್ಚ ಆಪಿನ ನಕಲೆ ತೋಜಾಲೆ ಗಾಯ್ಸ್ ನಕಲಿಗೆ ಅಂಚ ಮಂಡೆ ಅಮ್ಮ ನೆರ್ನಾಗ ಮಂಡೆ ಬೆಚ್ಚ ಅಮ್ಮ ನೆರ್ನ ಮಂಡೆ ಚಾಪುಡೆ ಅಂಚ ಮಂಡೆ ಚಾಪಿನೆ ಮುಸುಂಟನ್ ಚಾನ್ಪುನ್ ಮಾಮ ಇಡಲಗೆ ಮಾಮ ಎಂಚ ಮುಸುಂಡು ಮಲ್ಪುನು ಮಾಮ ಮುಸುಂಟನ್ ಚಾನ್ಪುನ್ ಎಕ್ಸೈಸ್ ಅವು ಎಕ್ಸಸೈಸ್ ಅತೆ ಮಾಮನ ಮಾಮ ಮುಸುಂಟು ಎಂಚ ಮಲ್ಪುನು ಎಂಚ ಮುಸುಂಟನ್ ಚಾನ್ಪುನ್ ಅವಳು ತುಲೆ ಗಾಯ್ಸ್ ನಕ್ಲೆಂತುಲೆ ಅವು ಎಕ್ಸೈಸ್ ಮಲ್ಪುನು ಮಾಮ ಮುಸುಂಟನ್ ಚಾನ್ನ ಒಂಜಿ ಎಂಚಾನ್ ಅಂಚ ಅನ್ಪುನೆ ಹೌದಾಗಪ್ಪ ಅಂಚ ಅನ್ಪುನು ದಾದ ಮಾಡ್ತೀನಿ ಅವ್ ಬುತ್ತಿನತ್ತಾ ಅಲ್ಲಿ ಬಾಲೆ ಬರೋದ್ರಲ್ಲ ಅವ್ ಬುತ್ತಿನತ್ತಾ ಬಂದು ನಾಯಿಗೆ ದಾದ ಅನ್ಪಿನಿ ಇಂಗ್ಲೀಷ್ ಇಡು ಬಾಬಾ ನಾಯಿಗೆ ದಾದ ಬಂದ್ಪಿನಿ ನಾಯಿಗೆ ದಾದ ಅನ್ಪಿನಿ ಬಕ ಮೀನಿಗೆ ದಾದ ಅನ್ಪಿನಿ ಫಿಶ್ ಫಿಶ್ ಬಕ ಆನೆಗೆ ದಾದ ಅನ್ಪಿನಿ ದಾದ ಅನ್ಪಿನಿ ಎಸ್ ಬಕ್ಕ ಸೂರ್ಯಗೆ ದಾದ ಅನ್ಪಿನಿ ದಾದ ಅನ್ಪಿನಿ ಚಂದ್ರ ಸನ್ ಸನ್ ಅತ್ತೆ ಮಾಮಿ ಅಂಚ ದಾದ ಕಲ್ಪದು ಕೊರ್ಪೇರಿ ರೇಗೆ ಮಾಮಿ ಸಣ್ಣ ಕಲ್ಪದು ಕೊರ್ಪಿನಿ ಬೇತೆ ದಾದ ಕೊರ್ಪೇರಿ ತೊಂಜಿ ಫೋನ್ ಬತ್ತನ್ ಅದಕ್ಕೆ ಈ ಎಂಚ ಫೋನ್ ಬಾತಿರ್ನು ತಾಲ ಬಾತಿರ್ ಜರ ಎಂಚ ಬಾತಿರ್ ನೀರು ಪುಷ್ಪದಡ ಮನೆ ಆಕ್ಷನ್ ಮಾಡ್ಲಿ ಎಂಚ ಅಂತ ನಾವು ಬಾತಿರ್ನ ಎಂಚ ಬಾತಿರ್ನ ಆಕ್ಷನ್ ಹತ್ತು ಫೋನ್ ಬಾತಿರ್ನ ಫೋನ್ ಅಲ್ಲಯ್ಯ ದಾಲು ಬಿಡ್ಚು ಬನ್ನಿ ಕುದ್ದುರೆ ಇರೇನ್ ಪೂಜಕ್ಕ ದಾದಲೆಪ್ಪುನು ಇರೇನ್ ಪೂಜಕ್ಕದ ಬಾಬಾ ಶಿಕಂದ ಬಕ ಬೇತೆ ಮುದ್ದು ಬಕ ಬೇತೆ ಉಪದ್ರಕಾರಿ ಕೀಟ ಅದೇ ಇರು ಉಪದ್ರಕಾರಿ ಕೀಟನೇ ಯಾರು ಉಪದ್ರಕಾರಿ ಕೀಟನೇ ಎಂಚಾವು ಬೂರ್ವಾರ ಈ ರೀತಿ ಉಡ್ಡುದು ಬೂರ್ವಾರ ಅಂತ ಗಾಯ್ಸ್ ಅವಳು ಮಿತ್ತಡ್ ಗೊಮ್ಮೆಂಡು ಅದಕ್ಕೋಸ್ಕರ ಬರೋದಿಲ್ಲ ಅವಳು ಚೋಚನ ಚೋಚನ ಬೋಡೇರೆಗೆ ಮೊಬೈಲ್ ಎಂಚ ಆಕ್ಷನ್ ಮಾಡಿ ಮುತ್ತು ಕಂಚಿಂಚ್ಬೋದು ಆಕ್ಷನ್ ಮಾಡ್ಬಿಟ್ಟು ಪಾತ್ರ ಫೋನ್ ಪಾತ್ರನ ಆಕ್ಷನ್ ಮಾಡ್ಬೋದು ಅಂಚ ಅತ್ತೀಯ ಬಾಬಾ ಅವು ಮೊಬೈಲ್ ಕೊರ್ಲೇಮ್ಮ ಏನಂಡಲ್ಲ ಮೊಬೈಲ್ ಕೊರ್ಲಿಕ್ಕೆ ಬಾಲೆಂಚ ಎಡ್ಡೆ ಆಕ್ಷನ್ ಮಾಡ್ಬೋದು ಮಾತ್ರ ಹಾಂ ಎಂಚ ಆಕ್ಷನ್ ಅದಕ್ಕೆ ಫೋನ್ ಬರ್ತೀನಿ ಬಾಬಾಗ ಆ ಬಾಬಾಗೆ ಅಣ್ಣನ ಫೋನ್ ಬರ್ತೀನಿ ಆ ಪಾತ್ರಲೆ ಅಂಚ ತಿಂಚ ಪಾತಿರ್ ಎಂಚ ಪಾತಿರ್ ನೀರನ್ನು ಅಂಚಿಂಚಿ ಪೋನ ಪಾತಿರ್ ಬರ್ತೀನಿ ಪಕ್ಕದ ಆಕ್ಷನ್ ಮಾಡ್ತೀನಿ ಮಂತ್ಲಿ ಅಂಚಿಂಚಿ ಬೋಲೆ ಅಂಚಿಂಚಿ ಪಕ್ಕದ ಪಾತಿರ್ಲಿ ಅಲ್ಲೋ ಅಂದೆ ಹುಷಾರಿಲ್ಲ ರೇಗೆ ಹುಷಾರಿಲ್ಲರೆ ಆತೆ ಆತೆ ಅಮ್ಮ ಒಂಜಿ ಕಬಾಬ್ಗ್ ಬೆರಂಕಾದಿಯರ ತಮ್ಮ ಬೆರಂಕಾದಿಯರ ಬರ್ತೇವೆ ತುಲೆ ಒಂದು ಹೋಮ್ ಪೊಡಿ ಮಾಡೋದಿಲ್ಲ ರೀ ಇದು SRR ಬಾರಿ ಶೋಕ ಆಗ್ಬಿಡತ್ತೆ ಕಬಾಬ್ದ ಪೊಡಿ ಸೂಪರ್ ಸೂಪರ್ ಬರ್ಕೊಂಡು ಮಾತ್ರ ನೆಕ್ಸ್ಟ್ ಅದು ಮತ್ತು ಬೇರೆ ಎಕ್ಸ್ಟ್ರಾ ಮಾಡುವಾರಿ ಇದು ತೆತ್ತಿ ಬೊಕ್ಕ ಅಂದ ಎಡೆ ಪೂಜಿ ನಮ್ಮ ಹೋಮ್ ಮೇಡ್ ಅತೆ ಅದಕ್ಕೋಸ್ಕರ ಬೊಚ್ಚಿ ಮೂಲಂಜಿ ಕುತ್ಪೆ ತೋಜೊಂದು ಪುನಿಕ್ಲೇಗ ಈ ಕುತ್ಪೆಡ್ ನಾದಂಡು ಪಂಡ ಕಡೀರ ಬೇರ್ದ ಕಷಾಯ ಪಂಡ ಹೌದಾಗಮ್ಮ ಕೊರ್ಪಿನಿ ಬಂಜಿಗೆ ಬುರ ಟೈಟ್ ಇರ್ತೀನಿ ಒಂಚೂರು ಲೂಸ್ ಆಗ್ಬಿಡ ಅದಕ್ಕೋಸ್ಕರ ಕಡೀರ್ದ ಬೇರ್ದ ಕಷಾಯ ಅಂದೆ ಸೊ ನೆಟ್ ಯೂರಿನ್ ಪೂರ ಎಡ್ಡೆ ಪಾಸ್ ಆಪುನ್ಗೆ ಎಡ್ಡೆ ಪೋಪುನ್ ಪನ್ಪೇರು ಸೊ ಅದಕ್ಕೋಸ್ಕರ ಈ ಥ್ಯಾಂಕ್ 7.5 months ಇತ್ತಂಕ ಅದಕ್ಕೋಸ್ಕರ ಅಮ್ಮ ಒಂಚಿ ತೋಪಡ್ ಮಂತ್ ಇತ್ತೇರೊಂದು ಮಣ್ಣದ ಮಡಿಕೆ ಬಂದ್ಬಿಡ್ತೀನಿ ಲೈಟ್ ಸೊ ಈ ಬೇರೆ ನ್ಯಾನಿಕ್ಲೆ ತೋಜಾವೆ ಗಾಯ್ಸ್
ಒಂದು ಬೇರು ಉಂಡು ತುಲೆ ಈ ಮುಂದೇನು ಕಡೀರ ಬೇರು ಅಂತ ಒಂದು ಬೇರು ಕಡೀರ ಬೇರು ಸೊ ಒಂದೇನು ನೀರು ದೊಟ್ಟಗು ಪಾಡ್ದು ಒಂದೇ ಜೀರಿಗೆ ಪಾಡ್ದು ಹೊದ್ದೆ ಅವನು ಸೊ ಮುಂದೆ ಲಾಗ್ ದಾದಾ ಗೊತ್ತಾಯ್ತು ಬಟ್ ಸಿಂಪಲ್ ಒಂದು ಅದಕ್ಕೋಸ್ಕರ ಎಂತ ಲಾಗ್ ವಿಡಿಯೋ ಮಂದಿಜಿ ಸೊ ಅವು ಲಾಸ್ಟಿಗೆ ತುಲೆ ಇಂಚ ಹಾಕೊಂಡು నేను మಣ್ಣದ కుత్పెడి దీపేరు నీకు తోజంದಿಂದ ఇంచ ಗೊತ್ತು ಜಿಂಕ್ ಸೊ ಮಸ್ತ್ ಉಲಾಯ್ ఉండవు ಸೊ ಸೇಮ್ ಜೀರಿಗೆ ಕಷಾಯದಲ್ಲ ಕನೆ ಉಪ್ಪುಡು ಕಡಿರ ಬೇರ್ದ ಗಿಡ ಅನ್ನಿಕ್ಲೆ ಒಂದಿನ ಕಂದು ತೋಜಾವೆ ಬಣ್ಣ ಒಂದಿನ ಮಾಮಿ ಕಂದಿನಿ 6 ಇಂಚಿನ ಕಂದಿನಮ್ಮ ಅಂದು ಒಂದು ದಿನ ಅನ್ನಿಕ್ಲೆ ತೋಜಾವೆ ಕಡಿರ ಬೇರೆ ಇಂಚ ಉಪ್ಪುಂಡವು ಬಂದು ಸೊ ಆರು ಕಾಲ ಬೇರು ಮಾತ್ರ ಕಂತೀನಿ ನಿಕ್ಲೆ ಏರ್ಲೆತ್ತಿ ಮನ್ಪರ ಪೋಡ್ಚಿ ಸದ್ಯಗು ಹೋಗ್ತಾ ಬೇರು ಪಾಡ್ನ ಬೊಕ್ಕ ದದ್ದವು ಅದಕ್ಕೋಸ್ಕರ ಸೊ ಒಂದೇ ಕಷಾಯನ ಒಂದು 4 ದಿನ ಬರು ಒಂದೇನು ಕೊದ್ಯ ಪರೋಡ್ಗೆ ಅಂಚಾದು ಅದ್ರ ಬೊಕ್ಕ ನೆಕ್ಸ್ಟ್ ಕೊಡಲಿ ದೊಡ್ಡ ಬಂಡೇರು ನಮ್ಮ ನುಪ್ಪು ಬೇಪ ಅನ್ನಾಗ ಫಸ್ಟ್ ಮುಗ್ಲರಿಡು ಫಸ್ಟ್ ಒಂದು ಜಿಮ್ಮಿ ತುರ್ಕರ್ ಉಂಡತೆ ಗೈಸ್ ಆಯ್ತ ತೆಲಿಕ್ ಇಂಚಿನ ಎಣ್ಣೆ ಪಾಡ್ದು ಪರೋಡ್ಗೆ ಅದಕ್ಕೆ ಬಾಲೆಗೆ ಬಂಜಿಡು ತಿರ್ಗಾರೆ ಜಾಗ ಹಾಪುಂಡೆ ಅದಕ್ಕೋಸ್ಕರ ಅವೆಲ್ಲ ಪರೋಡ್ಗೆ ಕಾಂಡೆ ಸೊ ಏನಾಂಡಲ ಪ್ರೆಗ್ನೆಂಟ್ ನಕುಲಿತ್ತಂಡ ಈ ಒಂದೇನು ಫಾಲೋ ಮಲ್ಪಲೆ ಸೊ ಒಂದು ಪುರ ಟಿಪ್ಸ್ ಅನ್ನಿಕ್ಲೆ ಕೊಡ್ತೀನಿ ಒಂದು ದಿನ ಪ್ರೆಗ್ನೆನ್ಸಿದ ಬಗ್ಗೆ ತೂಕ ಪೂರ ಬಂತು ಸೊ ಅಂದ ಅಮ್ಮನ ಅವೇ ಅಮ್ಮ ಆಕೆ ಒಂದು ಫ್ರೂಟ್ಸ್ ತಿನ್ಲ ಗೊತ್ತಿಜ್ಜಿ ದಾಲ ಗೊತ್ತಿಜ್ಜಿ ಆಕೆ ಪುರ ಅಂಚೆ ಕಷಾಯ ಮಾತ್ರ ಇವನ್ ಮಾತ್ರ ಎಲ್ಲ ಗೊತ್ತೊಂದಿಜ್ಜೆ ಸೊ ಅಂಚಾದ ಇತ್ತೆ ನಮ್ಮ ಮಾತ್ರೆಗೆ ಉಪ್ಪುನು ಡಾಕ್ಟರ್ ನಕಲಿ ಪನ್ಪೇರು ಮಾತ್ರೆ ಮೇನ್ ಪಂದಿದೆ ತೊಂದ್ರೆ ಕೆಲವರ ಸ್ಕಿಪ್ ಪನ್ಪೆ ತೂನಾಗ ನಂತರ ವಾಂಕದೆ ಪುರ ಬರ್ಕೊಂಡು ಅದಕ್ಕೋಸ್ಕರ ಸೊ ಅಮ್ಮ ಬರ್ತೀರವಳು ಸೊ ಅಮ್ಮ ಒಂದು ದಾರುವಂತಂದು ತೂಕ ಗಾಯ್ಸ್ ಹೈಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅಂತ ಬೊಕ್ಕ ತೆತ್ತಿ ಆತೈತೆ ಅಮ್ಮ ಪಾಡ್ದು ಮಿಕ್ಸ್ ಮಾಡ್ತೊಂದಿಲ್ಲ ತುಲೆ ಸಿಂಪಲ್ ಒಂದು ಮಾತೆರೆಗ್ಲ ಗೊತ್ತುಂಡು ಸೊ ಒಂದು ಮಾಡ್ತೀನಿ ಅದಕ್ಕೋಸ್ಕರ ತುಲೆ ಚಿಕನ್ ಲೊಂಡು ಕಬಾಬ್ ಪೀಸ್ ಅವು ಸೊ ನಿಜ ಒಂದು 8 ಗಂಟೆ ದೀಪ ನೀರು ಅರ್ಧ ಗಂಟೆ ನೆಕ್ ಪೋಡಿತು ಒಂದುಲ ಪಾಡುಲ್ಲೈತೆ ಎಂಚಿನ ಅನ್ಪೇರೈಕ್ ಕಾರ್ನ್ ಪನ್ಪೇರ್ತಲೆ ಅವಂತ ಅಂಟಾರೆ ಕಾರ್ನ್ ಒಂಥರ ಕ್ರಿಸ್ಪಿ ಆರೆ ಅವಂಥರ ಕ್ರಿಸ್ಪಿ ಬರ್ಕೊಂಡು ಸೊ ಕಾರ್ನ್ ಇಜ್ಜಿ ಅಂತ ಸ್ಕಿಪ್ ಮಂತೊಂದಿಲ್ಲ ಅಂದೆ ಪಾಡಲಿ ಶೋಕಾಪುಂಡು ಮಾತ್ರಮ್ಮ ಅದೇ ಫ್ಲೋರ್ ತಿಕ್ಕೊಂಡು ಗೈಸ್ ಅವಲ್ಲ ಪಾಡುಂಡ ಶೋಕಾಪುಂಡು ನೆಕ್ ಅಂತ ಕ್ರಿಸ್ಪಿ ಅದು ಅಂಟುನ ಪುರ ಶೋಕಾಪುಂಡು ಅಂಚ ಪ್ರೆಗ್ನೆಂಟ್ ಮಕ್ಕಳಿಗೆ ಎರಡು ಇರ್ತಾಡು ಒಂದು ದಾಲ ಟಿಪ್ ಇತ್ತಂಡ ಪನ್ಲಿ ದಾದ ಟಿಪ್ ಅನ್ ಬರೀ 2 ತಿಂಗಳು ಕರಿಬೇಕ ಸಮ ಬೇರೆ ಮಾಡ್ಕೊಂಡು ದಾದ ಬರು ಬೇಲೆ ಅಲ್ಬಿಡು ಅಡಪೋಡು ಉಂಟಾಡ್ದೋಡು ನೀರು ಒಯ್ಪೋಡು ಏತು ನೀರು ಒಯ್ತು ನಾಲ್ಕಿಂದೆ ನೀರು ಒಯ್ಪೋಡ ಓಕೆ ಕಾಂಡ ದೊಂಬು ಪೋಡು ಅಂಚಿಂಚಿ ದೊಂಬು ತಿನ್ಬೋದು ಬಯ್ಯದ ದೊಂಬು ತೆತ್ತೋಡು ವಿಟಮಿನ್ ಕೂಡ ತಿಕ್ಕೊಂಡು ಅಂದೆ ಮಾತೆ ಇಲ್ಲ ಬಂದಿನ ಕುಳಿದ ಮಾತ್ರೆ ಎಲ್ಲ ತಿಕ್ಕೊಂಡು ಮಾರ್ನಿಂಗ್ ಬೊಕ್ಕಲ ಕಾಲು ಕಾರ್ಡ್ ನಡತಂಡ ಎಡ್ಡೆಗೆ ಬಿಪಿ ಅಂತೆ ಕಲ್ಲು ಕಾರ್ದಿಯರ ಅಪ್ಪಜಿ ನಮಗೆ ದಿವಸ ಕಾರು ಮುಟ್ಟು ಬಾಳ ನಡಪೋದು ಅಂದು ಅರೆಗೆ ಅಭ್ಯಾಸ ಆತಂಡೆ ಇಜಿಂದಲ್ಲ ಆಗ ದಾದನ ಒಂಜಿ ಪರಾಕೆಗೆ ಗೈಸ್ ಅದಕ್ಕೋಸ್ಕರ ನೀವು ತೂದು ಉಪ್ಪಡಚ್ಚಿದ ವಿಡಿಯೋ ಲಾಸ್ಟ್ ಎಂಡ್ ಬಂದಾಗ ತೋಮ್ ಪನ್ನುವಂತತೆ ಸೊ ಅರೆ ಚಪ್ಪಲ್ ಪಾಡ್ ಬಂಡೆಲ್ಲ ಪಾಡೊಂದಿದ್ದೇರು ಬೊಕ್ಕ ಅನ್ನಂದು ಬಿಪಿ ಗಜ್ಜೆಲುಂಡು ಅದೇ ಕಾರ್ ಅಂಚ ಅವು ನಮ್ಮ ಇದಿಂದಲ್ಲ ಚಪ್ಪಲ್ ಪಾಡುಂಡಲ್ಲ ಗಜ್ಜೆಲುಂಡು ಈ ಕೆಸರ್ಗೆ ಮಾತ ಫೋನಾಗ ಗಜ್ಜೆಲುಂಡು ಅಂಚ ಫ್ರೈ ಮಾಡ್ಬೋದು
ಫ್ರೈ ಮಾಡ್ತದ್ದು ಅದಕ್ಕೆ ಕೊಂಚ ಲಿಂಬೆ ಹಪ್ಪಳಿ ಕುಂಟದು ತಿನ್ನೋದು ಬೊಚ್ಚಿ ಸೊ ಅದಕ್ಕೋಸ್ಕರ ಅದು ಕಬಾಬ್ಲ ಬೀನ್ಸ್ ಓಲೆ ಭತ್ತ ಗೊತ್ತುಜಿ ಅಂತಲ್ಲ ಇಂಚ ಕೈ ಮುಗಿದ ಅವನಿಗೆ ತುಂಟಿಲ್ಲ ಉಂಟು ಅವಳು ಇಂಚೆ ಗೊತ್ತುಂಟು ಪಿನ್ನೆ ಇಂಚೆನೆ ಆಗ್ಲ ಇಂಚೆ ಗೊತ್ತೊಂದು ಎಂಟಿ ಇರ್ಬೇಕು ಆದ್ರೆ ಇವಾಗ ಅದು ಬೇರೆ ಕೈ ಮುಗಿರುತ್ತೀನಿ ನಾನು ಬಂದು ಇದೇ ಕಾರಣ ಅಥವಾ ಇದು ಹಿಂದಿನ ಬೇರೆ ಅಸಂಖ್ಯ ಬೇಕಾದ್ರೂ ಇರ್ಬೋದು 20 ನೋಡೋಣ. ನಾನು ಈ ಬಿಸ್ನೆಸ್ಸು ನಮ್ಮ ಯುವಕನ ಕಾರ್ಯಕರ್ತನ ಉದ್ಯೋಗ ಆಗಿದೆ. ನಾಯಿಸ್ತುಲೆ ಫುಲ್ ಡೀಪ್ ಆದ ಪೋತೇರಾಯ್ತು ಲೈ ನ್ಯೂಸ್ದ ಲೈ ಮಸ್ತ್ ಈ ಫೈಟಿಂಗ್ ಪುರ ಒಂದುಂಡು ಚಾನಲ್ ಇಡು ಸೊ ಅಂಚಾದ ತೋಂದುಲ್ಲೇರು ಯಾನೊಂದು ಗಡಿ ಗಡಿ ಮತ್ತೆ ಮ್ಯೂಟ್ ಮಾಡ್ತೊಂದಿಲ್ಲ ಮಾತ್ರ ಅವಳು ನಿಗುದೊಂದು ಉಂಟುಲೆ ಹಿಂದಿ ಬಿಟ್ಟೆ ಅವನು ವೆಹಿಕಲ್ ಬರ್ಪುಜಿ ಮಾತ್ರ ವೀಡಿಯೋಗೆ ಬರ ಭಾರಿ ನಾಚಿಕೆ ಅನ್ನದೆ ನಾಚಿಕೆ ನನಗೆ ಆ್ಯಕ್ಚುಲಿ ಎತ್ತೆಲ್ಲ ಮೋನಾಗ ಅಡ್ಡ ಕೈ ಬರ್ತು ಕುಲ್ದೋಳು ಸೊ ಪಾಪ ವಡ ಅವನುಂಡೆ ಕಬಾಬ್ ಕಾಯ್ದು ಜಿ ಕಬಾಬ್ ಕೈ ಪರಿ ಅಪ್ಪೆ ಹೊಡೆಯೋದಿಯಾ ಅಲ್ಲಿ ಒಂದು ಪಂದ್ಯ ಒಂದು ಗಂಟೆ ಒಮ್ಮರ ಆರು ದೊಡ್ಡ ಗಜಬ್ ಕೊರ್ರೆ ಬೋತೀನಿ ದೊಡ್ಡ ಫಸ್ಟ್ ಮಾಡ್ತು ಹೋಗ್ಬೇಕು ಪಾಪ ದೊಡ್ಡವರೇ ಇತ್ತೊಂದು 10 ನಿಮಿಷ ಡಾಪುಡು ಕಬಾಬ್ ಬತ್ತಿ ಬಕ್ಕ ಬಂದಿದ್ದ ಪೂರಿ ಪೂರ ಸೈಕುಣ ಟೈಮ್ ಮಾಡ್ಕೊಡು ಏರಾಗಿಲ್ಲ ಹೆಂಗ್ ಕತ್ತ ನಿಗಲಿಲ್ಲ ಕರೆಕ್ಟ್ ಟೈಮ್ ಒಣಸ್ ಮಾಡ್ಕೊಡು ಕರೆಕ್ಟ್ ಟೈಮ್ ಜೆಪ್ಪೋಡು ಕರೆಕ್ಟ್ ಟೈಮ್ ಕೆಲಸ ಹೋಗ್ಬೋದು ಆತೆ ಬಗೆಯಿನ ಬಂತೀನಿ ಬರ್ತೀರಿ ಒಂದು ಇತ್ತೆಲ್ಲ ನೊಪ್ಪು ಕಂತು ಪಾಡುವ ಜಾನ್ ಪಂಡ್ರೆ ಅದೇ ಪಾಪ ಭಾಳ ಟೈಮ್ ಮಾಡಿ ಗಂಟೆ ಏಟಾಡು 9:45 ಅವನು ಬರ್ತಾನೆ ಒಂದು ಒಣಸ್ ಇಟ್ಕೊಂಡು ದಾರಿ ಕಾತು ಬರ್ತೇ ಇರುತ್ತೆ ಎನ್ನ ಪ್ರಜ್ಞಾ ಕೊಟ್ಟಿ ಉಪವಾಸ ಬಂದಿರುತ್ತೆ ಎನ್ನ ರಡ್ಡೆ ಮಗಲೆ ಎನ್ನ ಮಗೆ ವಿಡಿಯೋ ಬಂತದ್ರಲ್ಲಿ ಒಳಗೆ ಕಬಾಬ್ ಬಂತದ್ದು ಗೊತ್ತಾರ ಅಂಚ ಪ್ರಜ್ಞಾನ ತನಕ ಗೆದ್ದಿ ಫೋನ್ ಪ್ರಜ್ಞಾನ ತನಕ ಪ್ರಜ್ಞಾನ ತನಕ ಉಂಡಾಯ್ತು ಕಾಲಿಗೆ ನೋಡಾಕು
ನೀವೆಲ್ಲ ಪೀಸ್ ಮಾಡ್ಲಿ ಒಣಸ್ಕೊಂಡು ಹೋಗ್ಬೇಕು ಪೀಸ್ ಸ್ವಲ್ಪ ಪಾಡು ಒಂದು ಇರಪ್ರ ಬಣಸ್ಕೊಡ್ಕ Good night. Oh, good night. ಗಾಯ್ಸ್ ಎಂಕುಲು ಈ ವಿಡಿಯೋ ನಿಡೆಗೆ ಏನು ಮಂತೊಂದಲ್ಲ ಸೊ ಬಾಲ್ಯ ಮನ್ಪೊಲ್ತುಲೆ ಎಂಚಿನ ಬಾಬಾ ಗಾಯ್ಸ್ ಲೈಕ್ ಮಂತ್ಲೆ Lovebirdz baby. Hi guys. ಹಾಯ್ ಗಾಯ್ಸ್ ಪಡು ಲೈಕ್ ಮಂತ್ಲೆ ಲೈಕ್ ಮಾಡ್ಲಿ ಶೇರ್ ಮಂತ್ಲೆ ಸಬ್ಸ್ಕ್ರೈಬ್ ಮಂತ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಕಮೆಂಟ್ ಮಂತ್ಲೆ ಕಮೆಂಟ್ ಮಾಡ್ಲಿ ನೆಕ್ಸ್ಟ್ ಎಲ್ಲ ಆಗಿರ್ತಿಕ್ಕ ಅದಕ್ಕೆ ಇಷ್ಟ ಇದೆ ಯಾನ್ ಇಷ್ಟ ಎಡ ಇಷ್ಟ ಇದೆ ಲೈಕ್ ಮಂತ್ಲೆ ಲೈಕ್ ಮಾಡ್ಲಿ ನೆಕ್ಸ್ಟ್ ಎಲ್ಲ ಆಗಿರ್ತಿಕ್ಕ ಯಾಕಂತ ಟಾಟಾ ಬಾಯ್ ಬಾಯ್